ತುಳುನಾಡದ ಮಾತರೆಕ್ಲ ಎನ್ನ ಉಡಲ್ ದಿಂಜಿ ಸುಲ್ಮೆಲು ನಿಖಿಲ್ ತುವಂದುಲ್ಲರು ಸುಮಾ ಲೈಫ್ ಸ್ಟೈಲ್ ನಿಖಿಲ್ ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆಪ್ ಸೇರ್ಪಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ್ ತೋಜಿನಂಚಿತ್ತಿನ ಗಂಟದ ಚಿಹ್ನೆಲ್ಲ ಪ್ರೆಸ್ ಮಲ್ಪ್ಲೆ ಅಪಗ ಯಾನ್ ಬಾಡ್ ನಂಚಿನ ಪ್ರತಿಯೊಂದು ವಿಡಿಯೋಲೆ ನಿಗ್ಲೆ ನೋಟಿಫಿಕೇಶನ್ ಮುಖಾಂತರ ನಿಗ್ಲೇನು ತಲುಪೋಣ ನಿಗ್ಲೆಲ್ಲ ಸುಲಭವಾತಿಯನ್ನು ವೀಡಿಯೋಸ್ಲೇನು ಪುರತು ಹೋಳಿ ಓಕೆ ಇನಿ ಯಾನ್ ಬ್ರೆಡ್ದ ಗುಲಾಬ್ ಜಾಮೂನ್ ಮಲ್ತೊಂದುಲ್ಲೆ ಸುಲಭವಾದ ಮಲ್ಪುನಂಚಿತ್ತಿನ ಈ ಬ್ರೆಡ್ದ ಗುಲಾಬ್ ಜಾಮೂನನ್ನು ನಮ್ಮ ಎಂಚ ಮಲ್ತುನೊಳ್ಳಿ ಅಂಚನೆ ನೆಕ್ಕ ಪೊಡಿತ್ತಿನಂಚಿನ ಸಾಮಗ್ರಿಗಳು ದಾದ ಪೂರ ಪನ್ಪುಣ ನಮೈತೆ ಒಂಜೊಂಜಾದೆ ತೂವೊಂದು ಪೋಯಿ ಯಾನ್ ಮೂಲು ಒಂಜಿ ಎನ್ಮ ಪೀಸ್ದಾದ ಬ್ರೆಡ್ ದೆತೊಂದೆ ಅಂಚನೆ ಬೊಡಿತ್ತಿನಾತ ನೆಯ್ಯಿ ಒಂಜಿ ಅರ್ಧ ಕಪ್ದಾದ ಪೇರ್ದ ಪೊಡಿ ಒಂಜಿ ಕಾಲ್ ಕಪ್ದಾದ ರವೆ ಒಂಜಿ ಕಪ್ದಾದ ಸಕ್ಕರೆ ಒಂಜಿ ಅರ್ಧ ಕಪ್ದಾದ ಪೇರು ಅಂಚನೆ ಒಂಜಿ ಚೂರು ಏಲಕ್ಕಿ ಇತ್ತೆ ನಮ್ಮ ಈ ಬ್ರೆಡ್ದ ಸೈಡ್ ಪೂರ ಕಟ್ ಮಲ್ತದ ನೆತ್ತ ಮಿಡ್ಲದ ಪಾರ್ಟ್ ಮಾತ್ರ ನಮ್ಮೈತ ದಿಯೋನ್ಗ ತುಲೆ ಇಂಚನೆ ನೆನ್ನಿತ್ಯಾನ ಮಾತೆಲ್ಲ ಕಟ್ ಮಲ್ತು ದಿವಂಬೆ ಓಕೆ ತುಲೆ ಇತ್ತೆ ಯಾನ್ ಬ್ರೆಡ್ನ ಪೂರ ಕಟ್ ಮಲ್ತು ದಿವಂದೆ ಇತ್ತೆ ನಮ್ಮ ಒಂಜಿ ಮಿಕ್ಸಿಂಗ್ ಬೌಲ್ ದೆತೊಂದು ನೆಕ್ಕಿತ್ತೆ ಬ್ರೆಡ್ನ ಪಾರ್ದು ಕೈ ಇಟ್ಟಿತ್ತೆ ನೆನ್ನ ಶೋ ಕುಡೆ ಪೊಡಿ ಮಲ್ತೊನ್ಗ ಓಕೆ ತುಲೆ ಇಂದಿತ್ತ ಶೋ ಕುಡೆ ಪೊಡಿ ಆತಂಡು ನೆನ್ನಿತ್ತೆ ನಮ್ಮ ಒಂದು ಸೈಡ್ ದಿವಂಗ ಅಂಚನೆ ಯಾನಿತ್ತೆ ಕುಡೊಂಜಿ ಮಿಕ್ಸಿಂಗ್ ಬೌಲ್ ದೆತೊಂದೆ ನೆಕ್ಕಿತ್ತೆ ಒಂಜಿ ಕಾಲ್ ಕಪ್ದಾದ ಯಾನ್ ರವೆ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಕಪ್ದಾದ ಪೇರ್ ಪಾಡ್ದು ನೆನ್ನಿತ್ತೆ ನಮ್ಮ ಶೋ ಕುಡೆ ಮಿಕ್ಸ್ ಮಲ್ತೊನ್ಗ ಇಂದು ಇತ್ತೆ ಮಿಕ್ಸ್ ಆತಂಡು ನೆನ್ನಿತ್ತ ನಮ್ಮ ಮುಚ್ಚಲ ಮುಚ್ಚಿದು ಒಂಜಿ 10 ನಿಮಿಷ ಮುಟ್ಟ ನೆನ್ನೆ ಇಂಚನೆ ಬಿಡ್ಕ ಅಂಚನೆ ನಮ್ಮ ಮೂಲಿತ್ತೆ ಸಕ್ಕರೆ ಪಾಕಕ್ಕೆ ರೆಡಿ ಮಲ್ತೊನ್ಗ ನೆಕ್ಕಿತ್ತೆ ಯಾನು ಒಂಜಿ ಕಪ್ದಾದ ಸಕ್ಕರೆ ಪಾಡೊಂದೆ ಅವೇ ಸೇಮ್ ಕಪ್ಪಡು ಒಂಜಿ ಕಪ್ದಾದ ನೀರು ಪಾಡೊಂದುಲ್ಲೆ ನೆಕ್ಕಿತ್ತ ನಮ್ಮ ಒರ ಕೈಲ್ ಪಾಡ್ದು ಶೋ ಕೂಡ ಮಿಕ್ಸ್ ಮಲ್ತದು ನೆನ್ನೆ ಇಂಚನೆ ಕುದಿಯರೆ ಬಿಡ್ಕ ಓಕೆ ಇತ್ತೇನೆ ಕೊಂಚೂರು ಏಲಕ್ಕಿ ಪಾಡ್ದು ಒರ ಕೈಯಲ್ಲಿ ಪಾಡ್ದು ಮಿಕ್ಸ್ ಮಲ್ತದು ನೆನ್ನಿತ್ತೆ ಈ ಏಲಕ್ಕಿ ಸಕ್ಕರೆ ಪಾಕದೊಟ್ಟಿಗೂ ಸೋ ಕೂಡ ಮಿಕ್ಸ್ ಆದು ಒಂದು ಎಡ್ಡೆ ಪಾಕ ಬರ್ಪುಣೆಡ್ಡೆ ನೆನ್ನೆ ಇಂಚನೆ ಕುದಿಯರೆ ಬಿಡ್ಕ ನಮ್ಮ ಮೂಲು ಪೇರ್ಲ ರವೆಲ ಪಾಡ್ದು ಮಿಕ್ಸ್ ಮಲ್ತಿರ್ದು ಒಂಜಿ 10 ನಿಮಿಷ ಆಂಡು ಇತ್ತೆ ನಮ್ಮ ನೆಕ್ ಪೊಡಿ ಮಲ್ತು ದೀಡ್ನಂಚಿನ ಬ್ರೆಡ್ದ ಪೊಡಿ ದಾದ ಉಂಡು ಅವೆನ್ನು ನೆಕ್ ಪಾಡೋನ್ಗ ಅಂಚನೆ ಒಂಜಿ ಅರ್ಧ ಕಪ್ದಾದ ಪೇರ್ದ ಪೊಡಿಲ ನೆಕ್ಕಿತೆ ಪಾಡೋನ್ಗ ನೆನ್ನಿತ್ತೆ ಹೊರ ನಮ್ಮ ಕೈಯಲ್ಲಿ ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ ಓಕೆ ಇತ್ತೆ ನಮ್ಮ ನೆನ್ನೆ ಕೈಟ್ಟು ಶೋ ಕೂಡ ಮಿಕ್ಸ್ ಮಲ್ತೊಂದು ಉಂಡೆ ಕಟ್ಟು ನಂಚಿನ ಹದಕ್ಕೆ ನೆನೆ ಮಲ್ತೊನ್ಗ ಓಕೆ ನಿತ್ತೆ ಶೋ ಕೂಡ ಮಿಕ್ಸ್ ಆತಂಡು ನೆಕ್ಕಿತ್ತೆ ಒಂಜಿ ಚಮಚದಾದ ನಮ್ಮ ನೆಯ್ಯಿನ ಪಾಡ್ದು ಹೊರ ಶೋ ಕೂಡ ಮಿಕ್ಸ್ ಮಲ್ಪುಗ ಅಂಚನೆ ಒಂದು ಮಿಕ್ಸ್ ಆಗಿ ಒಟ್ಟಿಗೂ ನೆಕ್ಕು ಒಂಜಿ ಮುಚ್ಚಲ ಮುಚ್ಚಿದಿರ್ದು నేను ಒಂಜಿ 5 ನಿಮಿಷ ಮುಟ್ಟ ಇಂಚನೆ ಬಿಡ್ಕ ಓಕೆ ಇತ್ತೆ ಒಂಜಿ 5 ನಿಮಿಷ ಕರಿದೆಂಡು ಇತ್ತೆ ನಮ್ಮ ಒಂಚೂರು ಎಣ್ಣೆ ದೆತೊಂದು ನಮ್ಮ ರಡ್ಡು ಕೈಕ್ಲ ಶೋ ಕೂಡ ನೆನ್ನು ಪಾಡ್ದು ತುಲೆ ಒಂಚೂರು ಚೂರು ದೆತೊಂದು ರೌಂಡ್ ಉಂಡೆ ಮಲ್ತದು ನೆನ್ನಿತ್ತೇನು ಪ್ರೆಸ್ ಮಲ್ತದು ಒಡತ ರೂಪಡು ಮಲ್ತೊಂದುಲ್ಲೆ ನಿಕ್ಲೆ ಹೊಡಿತನ ನಿಕ್ಲು ನಿನ್ನ ರೌಂಡ್ ಶೇಪ್ ಮಲ್ತದಲ್ಲ ದಿವನೊಳಿ ಓಕೆ ಇತ್ತೆ ಯಾನೆನ್ನು ಮಾತೆಲ್ಲ ಇಂಚನೆ ಮಲ್ತು ದಿವನ್ಬೆ ತುಲೆ ಯಾನಿತ್ತೆ ಮೂಲು ಮಾತೆಲ್ಲ ಇಂಚನೆ ಮಲ್ತು ದಿವಂದೆ ಇತ್ತೆ ನಮ್ಮ ನಿನ್ನ ಫ್ರೈ ಮಲ್ತೊನೆರ ಒಂಜಿ ಫ್ರೈ ಪ್ಯಾನ್ಗೆ ಎಣ್ಣೆ ಪಾಡ್ದು ಯಾನ ಮೂಲು ಬೆಚ್ಚೆರ ಬಿಡ್ತೆ ಓಕೆ ಮುಳಿತೆ ಎಣ್ಣೆ ಬೆಚ್ಚಾಯಿ ಬಿಟ್ಟುಗು ನೆಟ್ಟಿತ್ತೆ ನಮ್ಮ ಒಂಜೊಂಜೇನೆ ಪಾಡೊಂದು ಶೋ ಕುಡನ್ನು ಫ್ರೈ ಮಲ್ತೊನ್ಗ ಓಕೆ ಯಾನಿತ್ತೆ ಮೂಲು ಪೂರೆಲ್ಲ ಪಾಡೊಂದೆ ಇತ್ತೆಂದು 1 ನಿಮಿಷ ಮುಟ್ಟ ಇಂಚನೆ ಶೋ ಕೂಡ ಫ್ರೈ ಅವಡು
ತುಲೆ ನಿತ್ತೆ ಒಂಜಿ ನಿಮಿಷ ಶೋಕುಡೆ ಒಂಜಿ ಸೈಡ್ ಫ್ರೈ ಆತನದೆ ನೆನ್ನಿತ್ತೆ ನಮ್ಮ ಕುಡೊಂಜಿ ಸೈಡ್ಲ ಇಂಚನೆ ಫ್ರೈ ಮಲ್ತೊನ್ಗ ಇಂಥ ತುಲೆ ಚೂರು ಕಲರ್ ಚೇಂಜ್ ಆತನ ಗೋಲ್ಡನ್ ಬ್ರೌನ್ ಕಲರ್ ಬತ್ತನಂದು ನಿತ್ತೆ ಆತನತೆ ನೆನ್ನಿತ್ತೆ ನಮ್ಮ ಒಂಜಿ ಪ್ಲೇಟಿಗೆ ದೆತ್ತದಿವನ್ಗ ಇತ್ತೆ ನಮ್ಮ ಸಕ್ಕರೆ ಪಾಕದಾದೊಂಡು ಅವಕ್ಕೆ ನೆನ್ನಿತ್ತೆ ಪಾಡೊಂದು ಶೋ ಕೂಡ ಹೊರ ಮಿಕ್ಸ್ ಕೊಡ್ದು ನೆನ್ನೆ ಒಂಜಿ ಮುಚ್ಚಲ ಮುಚ್ಚಿದಿರ್ದು ಒಂಜಿ ಅರ್ಧ ಗಂಟೆ ಮುಟ್ಟ ಇಂಚನೆ ಬುಡ್ಕ ಓಕೆ ಫ್ರೆಂಡ್ಸ್ ಒಂದುಲ್ಲರೆ ಬ್ರೆಡ್ ಮಲ್ತೆ ನಮ್ಮ ಚಿತ್ತನ ಗುಲಾಬ್ ಜಾಮೂನು ಐತೆ ರೆಡಿ ಆತದ ಒಂದು ತುಯ್ಯರ ಈ ಗುಲಾಬ್ ಜಾಮೂನು ಏತ್ ಕಲರ್ಫುಲ್ ಆದೊಂಡು ಅಂಚನೆ ನಿನ್ನ ಟೇಸ್ಟ್ಲ ಮಸ್ತ್ ರುಚಿಯಾದಿಪ್ಪುಂಡು ಅಂಚನೆ ಕಡಿಮೆ ಸಾಮಗ್ರಿಗಳನ್ನು ಯೂಸ್ ಮಲ್ತೊಂದು ನಮ್ಗೆ ಸುಲಭವಾದ ಗುಲಾಬ್ ಜಾಮೂನು ನಮ್ಮ ಇಲ್ಲಡೆ ಮಲ್ತೊನೊಳ್ಳೆತಿ ಓಕೆ ದೆನ್ ನಮ್ಮ ಒಂಜಿ ದಿನ ಫುಲ್ ಇಂಚನೆ ಬಡ್ದು ಮನತನ ಯೂಸ್ ಮಲ್ತಾರೆ ನಮಗೆ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ಓಕೆ ಅಂಚನೆ ಇನ್ನಿತ ಎನ್ನ ಈ ವಿಡಿಯೋ ನಿಮಗೆ ಇಷ್ಟ ಆತನ ಪಂಡಿದ್ಯಾನೆ ಎನ್ನುವೆ ಫ್ರೆಂಡ್ಸ್ ಇಷ್ಟ ಆಂಡೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಆಯರಂತೂ ಮರಪೋರ್ಚಿ ಅಂಚನೆ ಎಲ್ಲ ತಿಕ್ಕು ಯಾನು ಪುಸತೊಂಜಿ ವಿಡಿಯೋದೊಟ್ಟಿಗೂ ಅಡೆ ಮುಟ್ಟಾಗ ನಿಗ್ಲು ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್